ಶಾಂತಿ. ಮುರಳಿ ದಿನಾಂಕವಾದುಂಡು ಎನ್ಮ 5:23 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ. ಮಧುರ ಜೋಕುಲೆ ಮನುಷ್ಯ ಪವಿತ್ರತೆ ಇಜ್ಜಂದೆ ಒವ್ವೆ ಕೆಲಸಗೂ ಉಪಯೋಗ ಆಪುಜಿ. ಆಯ್ನಿರ್ದವರ ನಿಕುಲು ಪವಿತ್ರರಾದ ಬೇತಕಲೆಲ್ಲ ಪವಿತ್ರಾದ ಮಲ್ಪನೆಟ್ಟು ಸಹಯೋಗ ಕೊರುಡಾಪು. ಪ್ರಶ್ನೆ: ವಾ ನಿಶ್ಚಯ ಇಜ್ಜಂದೆ ಸಂಪಾದನೆ ಸಫಲಾಪುನ ಬದಲು ವ್ಯರ್ಥ ಆದ ಬಿಡ್ಪುಂಡು. ಉತ್ತರ: ಒಂಜಿ ವೇಳೆ ನಮಕ್ ಅತಿ ಪ್ರಿಯ ಬಾಬಾ ಓದವನುರ್ಲಿರು ಎಂಕುಲು ಜ್ಞಾನ ಬೊಕ್ಕ ಯೋಗನು ಕಲ್ತದ ಆಸ್ತಿನ ದೆತೊಂಡ್ರೆ ಬೈದ ಪನ್ಪುನ ನಿಶ್ಚಯ ಇಜ್ಜಿ ಪಂದಿತ್ತಂಡ ಸಂಪಾದನೆ ವ್ಯರ್ಥ ಆದ ಬಿಡ್ಪುಂಡು. ಸಂಶಯ ಬತ್ತನು ಪಂದಿತ್ತಂಡ ಅದೃಷ್ಟಗೂ ಗೆರೆ ಒಯ್ತಿಲೆ ಕಾಪುಂಡು. ಆಯ್ನೇರ್ದವರ ನಿಶ್ಚಯುಡೆ ವಿಜಯ ಉಂಡು. ಬಾಬಾ ಮಾತೆಯರನ್ನು ದುಂಬುದಿತ್ತೇರು. ಇಂದೆಟ್ಟು ಈರ್ಷ್ಯ ಮಲ್ಪುನ ಪಾತೆರಜ್ಜಿ ಇಂದೆಟ್ಲ ಸಹ ಜೋಕ್ಲಿಗೂ ಸಂಶಯ ತನ್ನ ದೇಹಾಭಿಮಾನ ಬರ್ರೆಬಲ್ಲಿ. ಗೀತೆ: ಏರು ಬತ್ತೆರು ಎನ್ನ ಮನಸ್ಸದ ಬಾಕಿಲಿಡು. ಓಂ ಶಾಂತಿ. ಇಂದಿನ ಜೋಕುಲು ಪನ್ಪೇರು ಬಾಬಾ ತೆರಿಪವೇರು. ಯಾನು ಸಾಕಾರ ಆದಜ್ಜಿ ಆಕಾರೋಡು ದೇವತೆಲ ಹತ್ತು ಯಾನು ಪರಮ ಆತ್ಮ ಆದುಡ್ಲೆ ಕೇವಲ ಪರಮಾತ್ಮ ಪನ್ಪನ ಅಕ್ಷರನು ಸೇರ್ಸೋಡಾಂಡು ಪಂಡ ಪರಮ ಅತನ ಪರಮಾತ್ಮ ಆರ್ನನೆ ಮಹಿಮೆಯುಂಡು. ಆ ಪರಮಾತ್ಮನೆ ಮಾತ ಭಕ್ತಿರು ನೆನಪು ಮಲ್ಪೇರು. ಇಂದಕ್ಕೆ ಮನುಷ್ಯ ಸೃಷ್ಟಿ ಬಂದು ಪನ್ಪೇರು. ಇತ್ತೆ ರಾವಣ ರಾಜ್ಯ ಅಸುರಿ ಸಂಪ್ರದಾಯ ಒರಿ ನನುರಿಯಾಗ ದುಃಖ ಕೊರ್ಪುನಂಚಿನ ಸಂಪ್ರದಾಯ ಉಂಟು. ಇಂದನಿ ಏರು ತೆರಿಪವೇರು. ಏರೆ ನೀ ಕಣ್ಣುಡು ತೆರಿಯುವಂಡ್ರೆ ಸಾಧ್ಯ ಇಜ್ಜಿ ಬಾಬಾ ಪರಿಚಯನು ಕೊರ್ನಗ ಆತ್ಮ ತನ್ನ ಬುದ್ಧಿರ್ದು ಗುರುತು ಮಲ್ಪುಂಡು. ನಿಕುಲು ಎನ್ನ ಜೋಕುಲಾದುಲ್ಲರು ಎಂಚ ನಿಕುಲು ಆತ್ಮ ಆದುಲ್ಲರು ಯಾನ್ಲ ಸಹ ಆತ್ಮ ಆದುಲ್ಲೆ ಅಂಡ ಯಾನು ಅಪ್ಪಾಪುನ ಕಾರಣೋರ್ದು ಏನನ್ನು ಪರಮಪಿತ ಪರಮಾತ್ಮ ಬಂದು ಪನ್ಪೇರು. ಆಯ್ನಿರ್ದವರ ಭಗವಾನ್ ವಾಚ ಪಂದು ಪನ್ಪೇರು. ಬ್ರಹ್ಮ ಭಗವಾನ್ ವಾಚ ಪಂದು ಪನ್ಪುಜೀರು. ಬ್ರಹ್ಮ ದೇವತಾಯ ನಮಃ ವಿಷ್ಣು ದೇವತಾಯ ನಮಃ ಪಂದು ಪನ್ಪೇರು. ಒರಿ ಬಾಬನೆ ಸ್ವಯಂ ಪನ್ಪೇರು. ಹೇ ಜೋಕುಲೆ ಶಿವ ಭಗವಾನ್ ವಾಚ ಯಾನು ನಿಕುಲ ಮಾತೆನಲ್ಲ ಭಗವಂತೆ ಆದುಲ್ಲೆ ಮಾತೆಲ್ಲ ಏನನ್ನು ನೆನಪು ಮಲ್ಪೇರು. ಅಂಡ ಯಾನೇ ಮಾತ ಜೋಕ್ಲಿನ ಸದಾ ಸುಖಿ ಸದಾ ಶಾಂತವಾದ ಮಲ್ಪೆ. ಎಂಚ ಮನುಷ್ಯರಿಗೆ ಶಾಂತಿನ ಸ್ಥಾಪನೆ ಮಲ್ಪನಂಚಿನ ಲೀಡರ್ ಬಂದು ಬಹುಮಾನ ಕೊರ್ಪೇರು. ಆ ರೀತಿ ಮುಲ್ಪ ಮನುಷ್ಯನ ಪಾತೆರಜ್ಜಿ ಅಕಲು ಮಾತ ಮನುಷ್ಯರಿಗೆ ಬಹುಮಾನ ಕೊರ್ಪುನಕಲು ಅಪ್ಪಾದುಲ್ಲೇರು ಪಂಡ ಆರು ಮಾತ ಮನುಷ್ಯರಿಗಲ ಬಹುಮಾನ ಕೊರ್ಪುನ ಅಪ್ಪಾದುಲ್ಲೇರು. ನಿಕುಲು ಶ್ರೀಮತದ ಲೆಕ್ಕ ಪವಿತ್ರತೆ ಶಾಂತಿ ಸುಖದ ಸ್ಥಾಪನೆ ಮಲ್ತೊಂದುಲ್ಲಾರು. ಇಂದೆಟ್ಟು ಏರು ಸಹಯೋಗಿ ಆದುಪ್ಪರು ಅಕಲಿಗೆ ಕಲ್ಪದ ಸುರುತ ಲೆಕ್ಕ ಪವಿತ್ರತೆ ಸುಖ ಶಾಂತಿದ ಆಸ್ತಿ ತಿಕ್ಕುನು. ಇತ್ಯಂತ ಪರಂಪಿತ ಪರಮಾತ್ಮನ ಯಥಾರ್ಥವಾದ ಚಿತ್ರ ಮಲ್ಪರೆ ಸಾಧ್ಯ ಇಜ್ಜಿ. ಬ್ರಹ್ಮನಾಯನಲ ಸೂಕ್ಷ್ಮ ರೂಪ ಉಂಡು. ಬೇರು ಪರಮಾತ್ಮ ನಕ್ಷತ್ರವಾದುಲ್ಲೇರು ಅರ್ನ ಭಾವಚಿತ್ರವನ್ನು ಎಂಚದೆಪ್ಪರು. ಪರಮಪಿತ ಪರಮಾತ್ಮನು ಒರಿಯೇ ಆದುಲ್ಲೇರು ಬೊಕ್ಕ ನಕ್ಷತ್ರ ಸಮಾನ ಆದುಲ್ಲೇರು. ಭಾವಚಿತ್ರವನ್ನು ದೆಪ್ಪರೆ ಸಾಧ್ಯ ಇಜ್ಜಿ ಆಂಡಲ ಆತ್ಮಡು ಮನಸ್ಸು ಬುದ್ಧಿಂಡು ಅವು ಬಾಬನು ತೆರಿಯೊಂದುಂಡು. ಇಂದು ಹೊಸ ಪಾತೆರಾದುಂಡು ಐನಿರ್ದವರ ತೆರಿಪವೇರು. ನಿಕುಲಿನ ಆತ್ಮ ಬಂದು ತೆರಿಲೆ ಈ ಶರೀರಂತೂ ಐದು ಬೊಕ್ಕ ತಿಕ್ಕುನು. ನಿಕುಲು ಆತ್ಮ ಅವಿನಾಶಿ ಇಮಾರ್ಟಲ್ ಆದುಲ್ಲರು. ಶರೀರ ಮಾರ್ಟಲ್ ಪಂಡ ವಿನಾಶಿ ಆದುಂಡು. ಶರೀರಲ ವಾ ಅವಸ್ಥೆಗೆ ಬದ್ಧ ಆದುಪ್ಪುಂಡು ಪಂಡ ಪ್ರಾಯ ಆದುಪ್ಪುಂಡು. ಆತ್ಮದ ಚಿತ್ರಿಸರೆ ಸಾಧ್ಯಜ್ಜಿ ಪಂಡ ಶರೀರ ಯುವ ಅವಸ್ಥೆಗೆ ಬರ್ಕೊಂಡು ಬೊಕ್ಕ ಪ್ರಾಯದ ಅವಸ್ಥೆಗೆ ಬರ್ಕೊಂಡು ಆತ್ಮದ ಚಿತ್ರಿಸರೆ ಸಾಧ್ಯಜ್ಜಿ. ಸಾಕ್ಷಾತ್ಕಾರ ಆದುಪ್ಪು ಸಾಕ್ಷಾತ್ಕಾರಡು ತೂಪುನ ಭಾವಚಿತ್ರವನ್ನು ಚಿತ್ರಿಸರೆ ಸಾಧ್ಯ ಆದುಪ್ಪುಜಿ. ಕೇವಲ ತೆರಿಪವಲಿ ಮನುಷ್ಯನ ದೇವತೆನ ಭಾವಚಿತ್ರವನ್ನು ಚಿತ್ರಿಸವಲಿ ಪರಮಾತ್ಮನ ಆಪುಜಿ. ಆಯ್ನಿರ್ದವರ ಗೊಂದಲ ಆದುಪ್ಪುಂಡು ತೆರಿಯೊನ್ನೆಟ್ಟು ಸಾಧ್ಯ ಇಜ್ಜಿ. ಇತ್ತೆ ಬಾಬಾ ತೆರಿಪೇರು ಇಡೀ ಕಲ್ಪುಡು ಶರೀರದ ಅಭಿಮಾನದ ಉಲ್ಲೇರು. ಇತ್ತೆ ದೇಹಿ ಅಭಿಮಾನಿ ಆದುಲ್ಲರು. ಸತ್ಯಗೊಟ್ಟು ನಿಕ್ಲಿಗೆ ದೈವಿ ಶರೀರ ಎತ್ತನು ಐದು ಬೊಕ್ಕ ಕ್ಷತ್ರಿಯ ವೈಶ್ಯ ಶೂದ್ರನ ಶರೀರಡು ಬೈದರು. ಇತ್ತೆ ಹೇ ಆತ್ಮ ನಿಕುಲು ಪರಿವರ್ತನೆ ಮಲ್ತೊನೊಡಾಪುಂಡು. ನಿಕುಲು ಆತ್ಮನ ಜೊತೆ ಪಾತೆರೊಂದುಲ್ಲೆ ನಿಕುಲು ಈ ಕೆಬಿಟಿಕ್ ಏನೊಂದುಲ್ಲರು.
ಈ ರೀತಿ ಬೊಕ್ಕ ಒವ್ವೆ ಮನುಷ್ಯರು ಪಂಡ್ರೆ ಸಾಧ್ಯ ಇಜ್ಜಿ. ನಿಕುಲು ಇಡೆಗ್ ಪರಂಪಿತ ಪರಮಾತ್ಮ ಶಿವನ ಕೈತಲ್ ಬೈದರು ಆಂಡ ಆರು ನಿರಾಕಾರ ಆದುಲ್ಲೆರು. ಅವಶ್ಯವಾದ ಆ ನಿರಾಕರಣೆ ಸಾಕಾರಡು ಬೈದಿರು ಐನಿಡ್ದವರ ನಿಕುಲು ಇಡೆಗ್ ಬೈದರತ್ತೆ. ನಿಕುಲ್ನೊಟ್ಟಿಗೆ ಕೇನೊಡಾಪುಂಡು ಏರ್ನ ಕೈತಲ್ ಬೈದೇರು. ನಿಕುಲು ಶಿವಬಾಬನ ಕೈತಲ್ ಬೈದರು ಪಂದು ಪನ್ಪರು ಮೇರು ಪಂಡ ಬ್ರಹ್ಮ ಮದ್ಯುಡು ದಲ್ಲಾಳಿಯಾದುಲ್ಲೆರು. ದೇಪಂಡ ತಾತನ ಆಸ್ತಿಯಾದುಂಡು ಮದ್ಯುಡು ಅಪ್ಪ ಇಜ್ಜಂದೆತ್ತಂಡ ದಾದ ಪಂದು ಎಂಚ ಪನುಲಿ ತಾತನ ಆಸ್ತಿ ಎಂಚ ತಿಕ್ಕುಂಡು ಅಪ್ಪ ಉಪ್ಪುನಗನೆ ತಾತನ ಆಸ್ತಿನು ದೆತೊಂಡ್ರೆ ಸಾಧ್ಯ ಆಪುಂಡು. ಮುಲ್ಪ ನಿಶ್ಚಯ ಇಜ್ಜಂದೆ ಏರ್ಲ ಸಹ ಬರ್ರೆ ಸಾಧ್ಯ ಇಜ್ಜಿ. ನಿಶ್ಚಯ ಇರ್ದೆ ಬರಂದೆತ್ತಂಡ ಸಿದ್ಧಾಯರೆ ಸಾಧ್ಯ ಇಜ್ಜಿ. ಶಿವಬಾಬನೊಟ್ಟಿಗೆ ಮಿಲನ ಮಲ್ಪರೆ ಬರ್ಪರು ಬ್ರಹ್ಮನ ಮೂಲಕ ಅಪ್ಪನ ಕೈತಲು ಜನ್ಮನು ದೇತೊನಂದೆ ಆರ್ನ ಜೋಕ್ಲೆಯರೆ ಎಂಚ ಸಾಧ್ಯ ಆಪುಂಡು. ಇಂದು ಅಂತೂ ತೆರಿವುನಂಚಿನ ಪಾತಿರತ್ತೆ ಆಂಡ ಮಾಯೆ ಬುದ್ಧಿಹೀನಾದ ಮಲ್ತು ಬಿಡ್ಪುಂಡು. ಆಂಡಲ ಬಾಬ ಬತ್ತದು ಬುದ್ಧಿವಂತರಾದ ಮಲ್ಪೇರು. ನಿಕುಲು ಬಾಬನು ಮರೆತು ಬಿಡ್ತಾರು. ಆಯ್ನಿಡ್ದವರ ಅನಾಥ ಆದುಲ್ಲರು ಆದಿ ಮಧ್ಯ ಅಂತ್ಯಡು ದುಃಖನೇ ಪಡೆಯೊಂದು ಬೈದರು. ಅರ್ಧ ಕಲ್ಪೊಡ್ದು ಪಡ್ತದು ಏಪ ನಿಕುಲು ವಿಕಾರಿಯಾದುಲ್ಲರು ಅಪಗೊಡ್ದುಂಚಿಲ ನಿಕುಲು ದುಃಖಿಯ ಒಂದೇ ಬೈದರು. ಇತ್ಯಂತು ಮಹಾ ದುಃಖಿಯಾದುಲ್ಲರು. ವಾ ದೇವತೆಲು ಸದಾ ಸುಖಿಯಾದಿತ್ಯರು ಆ ಸಮಯಡು ಅಕಲು ಮಹಾ ದುಃಖಿಯಾದುಲ್ಲೇರು ಪಂಡ ಈ ಸಮಯಡು ಅಕಲು ಮಹಾ ದುಃಖಿಯಾದುಲ್ಲೇರು. ಸ್ವರ್ಗದ ರಾಜ್ಯ ಭಾಗ್ಯವೋಲು ಇಂದು ಓಲು ಇಂದೇನೇ ನಿಕುಲು ತೆರಿಯೊಂದರು. ಶಿವಬಾಬಾ ನಮ್ಮ ಸತ್ಯವಾಯಿನ ಬಾಬಾ ಆದುಲ್ಲೇರು. ಇಂದೆಡ್ದು ಸತ್ಯಖಂಡದ ಆಸ್ತಿ ತಿಕ್ಕುಂಡು ಇಂದು ತೆರಿಯೊಂದು ಮುಲ್ಪ ಬರ್ಪರು. ಇಜ್ಜಿ ಬಂದಿತ್ತಂಡ ಬರ್ಪುನ ಅವಶ್ಯಕತೆನೇ ಇಜ್ಜಿ. ಪಿದೆಗೆ ಪೋದು ನಿಕುಲು ಭಾಷಣ ಮಲ್ಪರು ಬತ್ತದು ಬಾಬಾರ್ದು ಓದೊಂದುಲ್ಲರೆಂದು ಸ್ವರ್ಗದ ಮಾಲೀಕರು ದೇವಿ ದೇವತೆ ಆದುಲ್ಲರು. ದೇವಿ ದೇವತೆ ಧರ್ಮದಕುಲು ಏರಾಂಡಲ ಉಪ್ಪೇರು ಬಂದಿತ್ತಂಡ ಆಕ್ಲೆಗ್ ಬೀಜ ಬಿತ್ತನೆ ಅದು ಬಿಡ್ಪುಂಡು. ಒರಿಲೆಕ್ಕ ಕಾಲೇಜ್ ಅತ್ತಂಡ ವಿಶ್ವವಿದ್ಯಾಲಯ ಅಂತೂ ಇಂದು ಒಂಜೆ ಆದುಂಡು. ಮುಲ್ಪ ಪ್ರತಿನಿತ್ಯ ಎಲ್ಲ ಓದೋಡಾಪುಂಡು. ಬಾಬನು ಗಳಿಗೆಗಳಿಗೆಲ್ಲ ನೆನಪು ಮಲ್ಪೊಡು ಬೊಕ್ಕ ಪವಿತ್ರ ಆದುಪ್ಪೊಡಾಪುಂಡು. ರಕ್ಷಾ ಬಂಧನದ ಗಾಯನಲ ಉಂಡು. ಸಹೋದರಿ ಸಹೋದರಗ್ ರಕ್ಷಾಬಂಧನ ಕಟ್ಟುವಲು ಮಾತೆ ಶಕ್ತಿ ಅತ್ತು ಇತ್ತೆ ಆರ್ನ ಪದವಿನ ಅವಶ್ಯವಾದ ಶ್ರೇಷ್ಠ ಮಲ್ಪೊಡಾಪುಂಡು ಪಂಡಾಕಲ್ನ ಪದವಿನಿ ಶ್ರೇಷ್ಠ ಮಲ್ಪೊಡಾಪುಂಡು. ಸಹೋದರಿಗಳ ಪನ್ಪೇರು ನಿಕುಲು ಈ ಮಾತೆಯರ್ನ ಗೌರವಂದೀಲಿ ಮೊಕಲ ಸಹಯೋಗಿಯಾದುಪ್ಪುಡು. ಅತ್ಯಾಚಾರ್ಯರ್ದು ರಕ್ಷಣೆ ಮಲ್ಪೊಡಾಪುಂಡು. ಪೂರ್ಣ ರೀತಿಯರ್ದು ತೆರಿಯಂದಿನ ಕಾರಣಡ್ದು ಉಲ್ಟಾ ಸುಲ್ಟ ಪಾತೆರನು ತೆರಿಪವನಿರ್ದವರ ಅಬಲೆಯರನ್ನು ಬಂಧನಡು ಬುಡ್ಪೇರು ಪಂಡ ಬಂಧಿಸದು ಬಿಡ್ಪೇರು. ಐದವರ ಏರು ಉಲ್ಟಾ ಕರ್ಮ ಮಲ್ಪೇರು. ಬಾಬಾರ್ದು ಆಸ್ತಿನ ದೆತೊನ್ನೆಟ್ಟು ವಿಘ್ನನು ಪಾಡುವೆರೋ ಅಕ್ಲೆಗ್ ಮಸ್ತ್ ಮಲ್ಲ ಪಾಪದ ಪುದೆ ಉಪ್ಪುಂಡು. ಇಡೆಗ್ ನಿಕುಲು ಜೀವನನು ರೂಪಿಸೇರೆ ಬೈದರು. ಈ ಜ್ಞಾನ ಮಾರುಗೊಡ್ಲ ವಿಘ್ನಲು ಬೂರುಂಡು ದಯಪಂಡ ಇಂದೆಟ್ಟು ಪವಿತ್ರತೆದ ಪಾತೆರಾದಂಡು. ಕ್ರೈಸ್ಟ್ನ ಸಿಲುಬೆಗೇರಿಸೇರು ಅವುಲ ಸಹ ಪವಿತ್ರತೆದ ಪಾತೆರಾದಿತ್ತನು. ಆತ್ಮ ಪವಿತ್ರ ಆದ ಬರ್ಪುಂಡು. ಪವಿತ್ರವಾದ ಮಲ್ಪೆರ ಪ್ರಯತ್ನ ಮಲ್ಪೇರು. ಐದು ಬೊಕ್ಕ ಪೋಪ್ ಪಾದ್ರಿಲು ಗುರು ಆದ ಬುಡ್ಪೇರು. ವಾಸ್ತವಡು ಗುರು ಪವಿತ್ರ ಆದುಪ್ಪೇರು ಆಂಡ ಇತ್ತೆತ್ತೆ ಮದುಮೆ ಇಂಚಿನಿಂದ ಮಲ್ತದು ಬಿಡ್ಪೇರು. ಪವಿತ್ರತೆ ಇಜ್ಜಂದೆ ಒವ್ವೆ ಮನುಷ್ಯನ್ಲ ಉಪಯೋಗಕ್ಕೆ ಬರ್ಪುಜಿ. ಮುಲ್ಪ ಮುಖ್ಯವಾದ ಪವಿತ್ರತೆದ ಪಾತೆರಾದಂಡು ಮುಲ್ಪನೆ ವಿಘ್ನೋಲು ಬೂರುಂಡು. ಎಂಚ ಶರಾಬುಗು ಅಮಲುಂಡತ್ತೆ ವಿಶ್ರಾಂತಿ ಆದುಪ್ಪುಜಿ. ಅಂಚನೆ ವಿಷ ಇಜ್ಜಂದೆ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಬಾಬಾ ತೆರಿಪೇರು ಯಾನ ನಿಕುಲಿನ ಪತಿ ತೆರೆದ ಪಾವನ ರಾಜರೆಗ್ಲ ರಾಜರಾದ ಮಲ್ಪೆ. ಐದವರ ಏಪ ನಿಕುಲು ಜೋಕುಲು ಇಡೆಗ್ ಬರ್ಪರಂದಿತ್ತಂಡ ವಿಚಾರ ಒಪ್ಪುಂಡು. ಒಬ್ಬುಯೇ ಸಂಶಯ ಬರ್ಪುಜಿ ಅತ್ತೆ ಇಜ್ಜಿ ಬಂದಿತ್ತಂಡ ಮಸ್ತ್ ಅಬಲೆಯರ್ನ ಮಿತ್ತು ಬಂಧನ ಬತ್ತು ಬಿಡ್ಪುಂಡು. ಐದು ಬೊಕ್ಕ ಮಸ್ತ್ ಶಿಕ್ಷೆನ ಅನುಭವಿಸೋಡಾಪುಂಡು. ದಯಪಂಡ ಬಾಬಾ ಧರ್ಮರಾಜಲ ಆದುಲ್ಲೇರು. ಬಾಬನ ಇಂಕುಲು ನಿರಾಕಾರಗ ಪನ್ಪ ಭಲೆ ಇತ್ತೆತ್ತಂತೂ ಮೇಯದ್ರೆಗ್ಲ ಬಾಪೂಜಿ ಬಂದು ಪನ್ಪೇರು. ಮೇಯರ್ಗ್ಲ ಬಾಪೂಜಿ ಬಂದು ಪನ್ಪೇರು. ಗಾಂಧೀಜಿಗ್ಲ ಬಾಪು ಬಂದು ಪಣದಿತ್ತೇರು ಅಂಡ ಬೇರಂತೂ ಮಾತಾ ಆತ್ಮಗ್ಲ ಸತ್ಯವಾಯಿನ ಅಪ್ಪ ಆದುಲ್ಲೇರು. ಇಂದು ಈ ಒವ್ವಿ ಅಸತ್ಯವಾಯಿನ ಮಲ್ಲಸ್ತಿಕೆ ಅತ್ತು ಬಾಬಾ ಪಂಡ ಬಾಬಾ ಎಂಕುಲ ಆತ್ಮಗು ರಾಜಯೋಗನು ಕಲ್ಪವಂದುಲ್ಲೇರು. ಬಾಬಾ ಬರ್ಪೇರು ಪನ್ಪನಿಟ್ಟು ಸಂಶಯ ಬರ್ರ ಬಲ್ಲಿ ಸಂಶಯನು ಮಾಯ ರಾವಣೆ ಕನಪೆ
ಸಂಶಯನೇ ಭೂತ ಪಂದು ಪನುಡಾಪುಂಡು ನಿಶ್ಚಯನು ಭೂತ ಪಂದು ಪನ್ಪುಜೇರು ನಿಶ್ಚಯರ್ದೆ ವಿಜಯನು ಪಡೆಪರು ಬಾಬಾ ಈ ರೀತಿ ದ್ಯಾಗ ಮಲ್ಪೇರು ಬಾಬಾ ಮಾತೆಯರ್ನ ಮಹಿಮೆಯನ್ನು ದ್ಯಾಗ ಮಲ್ಪೇರು ಈ ಸಂಕಲ್ಪ ಬರ್ಪುನ್ಲ ಸಹ ಸಂಶಯ ಅನ್ನತ್ತೆ ಬಾಬಾ ಪನ್ಪೇರು ಇಂದು ಅಂತೂ ಪ್ರವೃತ್ತಿ ಮಾರ್ಗವಾದುಂಡು ಅಂಡ ಐಟ್ಲ ಮಾತಾ ಗುರು ಬಂದು ಪನುಡಾಪುಂಡು ಒಂದೇ ಮಾತಾ ಗುರು ಇಜ್ಜಂದೆ ಏರ್ನನೆ ಕಲ್ಯಾಣ ಎರ ಸಾಧ್ಯ ಇಜ್ಜಿ ಗೋಪೇರ್ನ ಕಲ್ಯಾಣ ಲಾಪುಂಡು ಆರು ಕೂಡ ಬೇತಕಲ ಸೇವೆಯನ್ನು ಮಲ್ಪೇರು ಮಿತ್ರ ಸಂಬಂಧಿ ಇಂಚಿನಕ್ಲೆನ್ನು ಲೆತೊಂದು ಬರ್ಪೇರು ಬ್ರಹ್ಮ ಕುಮಾರಿನ ಕೈತಲು ಎಂಕುಲು ಲೆತೊಂದು ಪೋಪ ನಡಪುಲೆ ನಿಕುಲು ಸಹ ಬ್ರಹ್ಮ ಕುಮಾರಿಯಾದುಲ್ಲರು ಪಂದು ಪನ್ಪೇರು ಪ್ರಜಾಪಿತ ಬ್ರಹ್ಮ ಪ್ರಸಿದ್ಧ ಆದುಲ್ಲೇರು ಏಪ ಸೃಷ್ಟಿದ ರಚಯಿತ ಎಂದು ಅಪಗ ಅವಶ್ಯವಾದ ಭಗವಂತೆ ಬತ್ತುದುಪ್ಪೊಡು ಪ್ರಜಾಪಿತ ಬ್ರಹ್ಮನ ಜೋಕ್ಲಾದುಪ್ಪೊಡು ಬ್ರಹ್ಮಗೆ ಏರು ಜನ್ಮ ಕುರಿಯರು ರಚನೆ ಮಲ್ತೇರು ಪರಮಪಿತ ಪರಮಾತ್ಮ ಶಿವ ಇಜ್ಜಿ ಪಂದಿತ್ತಂಡ ಮನುಷ್ಯ ಸೃಷ್ಟಿದ ರಚನೆ ಇಂಚಾದಿತ್ತಂಡು ಮನುಷ್ಯರ್ಲ ಪನ್ಪೇರು ಎಂಕ್ಲೆಗ್ ಕುದ ಪಂಡ ಭಗವಂತೆ ಜನ್ಮ ಕುರಿಯರು ಐದವರ ಅವಶ್ಯವಾದ ಕುದ ಸಹ ಶರೀರ ಬರೋಡಾಪುಂಡು ಶರೀರದ ಪುದರೆ ದಾದಾದುಂಡು ಸನ್ಯಾಸನು ದೆತೊಂಡ ಕಾರಣೊಡದು ಅಕಲ್ನ ಬಾಲ್ಯಾಪುನ ಕಾರಣೊಡದು ಪುದರು ಬ್ರಹ್ಮ ಪಂದಾದುಪ್ಪುಂಡು ತೂಲೆ ಸೃಷ್ಟಿ ಎಂಚ ರಚನೆ ಮಲ್ಪೊಡಾಂಡು ಇಂದು ಮಲ್ಲ ಅದ್ಭುತವಾಯಿನ ಪಾತೆರಾದುಂಡು ಗೀತಾ ಇಂಚಿನೆಟ್ಟು ಈ ಪಾತೆರದಾನೆ ಇಜ್ಜಂದ್ ಲೆಕ್ಕಾದುಪ್ಪುಂಡು ಈ ಜ್ಞಾನ ಸದ್ಗತಿಗಾದು ಉಪ್ಪುನಾದುಂಡು ಬಾಬನೆ ಸದ್ಗತಿದಾತಾದುಲ್ಲೇರು ಆ ರಚಯಿತನೇ ಈ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯನು ತೆರಿಪವನುಲ್ಲೇರು ಭಲೆ ಇಡೀ ಪ್ರಪಂಚಡೆ ನಾಡ್ಲೆ ಬ್ರಹ್ಮಕುಮಾರ ಕುಮಾರಿಯರ್ನ ವಿನಃ ಬೇತೇರ್ಲ ರಚಯಿತ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯನು ತೆರಿಯೊಂದೇರೆ ಐಟ್ಲ ಜ್ಞಾನಿ ಆತ್ಮ ಜೋಕುಲು ತೆರಿಯೋನೊಲಿ ನಿಕುಲು ಸಿದ್ಧ ಮಲ್ಪೊಡಾಪುಂಡು ಪರಂಪಿತ ಪರಮಾತ್ಮ ಬಾಬಾದುಲ್ಲೇರು ಆರು ಸರ್ವವ್ಯಾಪಿಯತ್ತು ಕಡೆಕು ಮಾತೆಲ್ಲ ತೆರಿಯೋನೇರು ಈ ಜ್ಞಾನನು ಬೆರೆಗು ಪರಮಪಿತ ಪರಮಾತ್ಮನೇ ಬ್ರಹ್ಮನ ಮೂಲಕ ಕೊರ್ಪೇರು ಐನೆರ್ದಾರ ಮೊಕಲ್ನ ಪುದರ್ಲ ಸಹ ಬ್ರಹ್ಮ ಜ್ಞಾನ ಪಂದು ಕೊರಡಾಪುಂಡು ಬ್ರಹ್ಮ ಜ್ಞಾನ ಅತ್ತು ಅವಶ್ಯವಾದ ಬಾಬರ್ದೇ ತಿಕ್ಕಿದುಪ್ಪೊಡು ಆರು ಜ್ಞಾನ ಸಾಗರ ಆದುಲ್ಲೇರು ಇಂದು ಮಹಿಮೆಯಾದುಂಡು ಜ್ಞಾನದ ಕಳಶನು ಕೂಡ ಮಾತೆಯರಿಗೆ ಕೊರಡಾದುಂಡು ಬಾಬಾ ಬತ್ತದ ಈ ಮಾತೆಯನ್ನು ಶ್ರೇಷ್ಠವಾದ ಮಲ್ಪೇರು ಪುರುಷರ್ಲ ಸಹ ಶ್ರೇಷ್ಠ ಆಪೇರು ಅಂಡ ಇನ್ನೆಟ್ಟು ಈರ್ಷ್ಯ ಮಲ್ಪೆರ ಬಲ್ಲಿ ಮಾತೆಯರ್ನ ಪುದರ್ನೆ ದಯಗು ಪಾರ್ದೇರು ಈ ರೀತಿಯರೇ ಬಲ್ಲಿ ಬಾಬಾ ಬತ್ತದು ಮಾತೆಯರ್ನ ಮಾನ್ಯತೆಯನ್ನು ಶ್ರೇಷ್ಠವಾದ ಮಲ್ಪೇರು ಬಾಬಾ ಜೋಕ್ಲಿಗೆ ಬ್ರಹ್ಮನ ಮೂಲಕ ಜ್ಞಾನವನ್ನು ಕೊರ್ಪೇರು ಐತ ಪುದರ್ನು ಬ್ರಹ್ಮ ಜ್ಞಾನ ಪಂದು ದೀವಡಾಪುಂಡು ಜ್ಞಾನ ಶಿವಬಾಬನದಾದುಂಡು ಬ್ರಹ್ಮ ವಿಷ್ಣು ಶಂಕರಗೆ ಜ್ಞಾನ ಸಾಗರ ಪಂದು ಪನ್ಪುಜೇರು ಬ್ರಹ್ಮಲ ಸಹ ಸ್ವಯಂ ಪನ್ಪೇರು ಯಾನು ಜ್ಞಾನ ಸಾಗರತ್ತು ಮಸ್ತ್ ಜನ್ಮದ ಅಂತಿಮ ಜನ್ಮ ಆದುಂಡು ಬಾಬಾ ಬಾಲ್ಯಾದುಪ್ಪುನಗನೆ ಅಪ್ಪ ಪುದರ್ದಿಪ್ಪೇರು ಏರು ದತ್ತು ಜೋಕ್ಲಾದುಪ್ಪೇರು ಆರ್ನ ಅಕಲ್ನ ಪುದರ್ನು ಬದಲಾವಣೆ ಮಲ್ಪೇರು ಬಾಬಾ ಏತೊಂಜಿ ಎಡ್ಡೆ ತೆರಿಪೇರು ಮಲ್ಲ ರಾಜಧಾನಿ ಸ್ಥಾಪನೆ ಆವನುಂಡು ಬರೆಯೋಡಾಪುಂಡು ರುದ್ರಜ್ಞಾನ ಯಜ್ಞದ್ದು ವಿನಾಶ ಜ್ವಾಲೆ ಪಿದೈ ಬತ್ತಂಡು ರುದ್ರ ಪಂಡ ಶಿವ ಕೃಷ್ಣಂತು ರಾಜ ಕುಮಾರಾದುಲ್ಲೆ ಆಯನ ಎಂಚ ಯಜ್ಞನು ರಚನೆ ಮಲ್ತೆ ಬೊಕ್ಕ ಗೀತೆದ ಭಗವಂತಿ ಕೃಷ್ಣನು ಸ್ವರ್ಗದ ರಚನೆ ಮಲ್ತಿಜೆ ಐನು ರಚಯಿತನೇ ರಚನೆ ಮಲ್ಪೇರು ಈ ಪಾತೆರನು ಸಹ ಏರು ತಮ್ಮ ಕುಲ ತಕಲಾದುಪ್ಪೇರೋ ಆ ಕುಲೆ ತೆರಿಯುನೇರು ದೇವಿ ದೇವತಾ ಧರ್ಮದಕಲೆಗೆ ಇಂದೆತ ನಾಟಿಯಾದುಪ್ಪುಂಡು ನಿಕುಲು ಮೇರು ಓಡೆ ಮುಟ್ಟ ತೆರಿಯೊಂದೇರು ಪಂಡು ತೆರಿಯೊಂದುಲ್ಲರು ಮೇರು ಸೂರ್ಯವಂಶಡು ಪೋಪುನಾರೆ ಅತ್ತಂಡ ಚಂದ್ರವಂಶಡು ಪೋಪುನಕಲೆ ಅತ್ತಂಡ ಪ್ರಜೆಕ್ಲೇಡು ಪೋಪುನಕಲೆ ಮಾತೆರ್ಲ ತೆರಿವೇರು ಮೃತ್ಯುದ ಮಿತ್ತು ಒವ್ವೇ ಭರವಸೆ ಇಜ್ಜಿ ಇತ್ತಿತ್ತಂತೂ ಕುಲ್ದಿತ್ತಿ ಲೆಕ್ಕನೆ ತಕ್ಷಣ ಸೈತು ಬಿಡ್ಪೇರು ಸ್ವರ್ಗುಡಂತೂ ಅಕಾಲ ಮೃತ್ಯುಯಾದ ಪೂಜಿ ಎಂಕುಲೇನು ಸುಖಿಯಾದು ದೀವೋಡು ಸಾವುಕಾರವಡು ಬಂದು ಮನುಷ್ಯರು ಸುಖಕ್ಕಾದು ಪರಿಶ್ರಮ ಮಲ್ಪೇರು ಕೆಲವರೆಗೂ ₹500 ತಿಕ್ಕಂಡ ಆಜಿ ₹7 ತಿಕ್ಕಡು ಬಂದು ಪ್ರಯತ್ನ ಮಲ್ಪೇರು ಯಾನಂತೂ ನಿಕ್ಲೇನು ಸಂಪತ್ತಿವಂತರಾದು ಮಲ್ತು ಬಿಡ್ಪೆ ಸನ್ಯಾಸುಲು ಪನ್ಪೇರು ಸುಖ ಕಾಗವಿಷ್ಟ ಸಮಾನವಾದುಂಡು ಅಕುಲ್ದಾನೆ ತೆರಿಯೊಂದೇರು ಬಾಬಾ ತಿರಿಪೇರು ಒವ್ವೇ ಹಠಯೋಗಿಲು ಜೀವನ್ಮುಕ್ತಿನ ಕೊರ ಸಾಧ್ಯಜ್ಜಿ ಜೀವನ್ಮುಕ್ತಿನಂತೂ ಪರಂಪಿತ ಪರಮಾತ್ಮನೇ ಈ ಮಾತೆಯರ್ನ ಮೂಲಕ ಕೊರ್ಪೇರು ಅವಶ್ಯವಾದ ಪುರುಷರ್ಲ ಉಪ್ಪೇರು ಕೂಡ
ಬೇತಕ್ಲೆಲ್ಲ ತಮ್ಮ ಸಮಾನ ಮಲ್ತೊನ್ಲ ಪುರುಷಾರ್ಥ ಮಲ್ಪಡಾಪುಂಡು. ಪುರುಷಾರ್ಥನು ಏತ್ ಮಲ್ಪರು ಆತ್ ಪದವಿನ ಪಡೆಪರು. ಮೆಜಾರಿಟಿ ಮಾತೆಯರ್ನಾದುಂಡು. ಪುದರ್ಲ ಸಹ ಗೋಶಾಲೆ ಉಂಡು. ಕಣ್ಣಯ್ಯ ಪಂದು ಪನೋಡಾಪುಂಡು. ಅತ್ತಂದೆ ಇಂದೆತ್ತ ಬೋರಿದ ಪುದರುಂಡಿದಾನೆ ಇಂದೆಟ್ಟು ದೇಹಾಭಿಮಾನ ಬರ್ರಬಲ್ಲಿ. ದೇಹಾಭಿಮಾನ ಬರ್ಪು ನಿರ್ದವರ ಮಾಯೆ ರಾಪದು ಬಿಡ್ಕೊಂಡು ಎಂಕುಲು ಅತಿ ಪ್ರಿಯ ಬಾಬನ ಕೈತಲು ಪೋಂದುಲ್ಲ ಬಂದು ಜೋಕುಲು ನಿಶ್ಚಯರ್ದು ಬರ್ಪೇರು. ಇಂದಿನ ಆತ್ಮ ಬಾಯಿರ್ದು ಕುಳ್ದು ಪರಂಪಿತ ಪರಮಾತ್ಮನ ಕೈತಲು ರಾಜಯೋಗ ಬಕ ಜ್ಞಾನವನ್ನು ಕಲ್ತದ ಆಸ್ತಿನಿ ದೆತನುಗಾದು ಪೋಪುಂಡು. ಇಜ್ಜಿ ಬಂದಿತ್ತಂಡ ಇಡೀಗೆ ಬರ್ಪುನ ಅವಶ್ಯಕತೆ ಇಜ್ಜಿ. ಈ ವಿಚಾರದ್ದು ಬರ್ಪುಜಿ ಬಂದಿತ್ತಂದು ಸಂಶಯನೇ ದಿತ್ತಂದು ಪೋಪರು. ಪಂಡ ತಮ್ಮ ಸಂಪಾದನೆ ನಷ್ಟ ಆದಪ್ಪುಂಡು. ಐದು ಬೊಕ್ಕ ಅದೃಷ್ಟಗೂ ಗೆರೆ ಒಯ್ತಿಲೆ ಕಾಪುಂಡು. ಐನೇದವರ ಪನೋಡಾಪುಂಡು. ನಿಶ್ಚಯ ಬುದ್ಧಿ ವಿಜಯಂತಿ ಸಂಶಯ ಬುದ್ಧಿ ವಿನಾಶಂತಿ. ಸುರುಟೆ ಬರೆಯೋಡಾಪುಂಡು. ಏರ್ನ ಕೈತಲ್ ಬೈದರು ಪರಂಪಿತ ಪರಮಾತ್ಮನ ಕೈತಲ್ ಬೈದ ಬಂದು ಆಕುಲೆ ತೆರಿಪೇರು. ಬಾಬಾ ತೆರಿಪೇರು ಭಕ್ತಿ ಮಾರ್ಗೋಡು ಕೃಷ್ಣನ ಮಹಿಮೆನು ಮಲ್ಪೇರು. ಏ ತೊಂಜಿ ನವಧಾ ಭಕ್ತಿನ ಮಲ್ಪೇರು. ಏಪ ಪೂರ್ಣದು ಸಂಪೂರ್ಣವಾದ ಕತ್ತಿಗೆ ಕೊಡಲಿ ಪಾಡೋನರ ಬರ್ಪೇರು ಪನ್ಪೇರು. ಒಂಜಿ ವೇಳೆ ಸಾಕ್ಷಾತ್ಕಾರ ವಾಜಿ ಬಂದಿತ್ತಂಡ ಯಾನು ಸೈತು ಒಪ್ಪೆ ಅಪಗ ಪರಿಶ್ರಮರ್ದು ಸಾಕ್ಷಾತ್ಕಾರ ಆಪುಂಡು. ಈ ಸಾಕ್ಷಾತ್ಕಾರಲ್ಲ ಯಾನೇ ಮಲ್ಪವೆ ಇಜ್ಜಿ ಬಂದಿತ್ತಂಡ ನಿಕುಲು ಜೋಗುಲು ಏನನ್ನು ಸಾಕ್ಷಾತ್ಕಾರ ಮಲ್ಪೊಡೆ ಆಪುಂಡು. ಗುರಿ ಉದ್ದೇಶ ಉಂಡು ಸಾಕ್ಷಾತ್ಕಾರ ಆದು ಬಿಡ್ಕೊಂಡು ಅಂಡ ಇಂದೆಟ್ಟು ಖುಷಿಯಾದ ಪೆರಬಲ್ಲಿ ಓಡೆ ಮುಟ್ಟ ಪುರುಷಾರ್ಥನ ಮಲ್ಪುಜೆ ಬಂದು ಈ ಪ್ರಾಲಬ್ಧನು ಎಂಚ ಪಡೆಯರೆ ಸಾಧ್ಯ. ಐನರ್ದವರ ಸುರುಕು ಪುರುಷಾರ್ಥ ಪೋಡು ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ. ಆತ್ಮಿಕ ಬಾಬನ ಆತ್ಮಿಕ ಜೋಕ್ಲಿಗೆ ನಮಸ್ತೆ. ಅಂಚನೆ ಆತ್ಮಿಕ ಜೋಕ್ಲಿರ್ದು ಆತ್ಮಿಕ ಬಾಬಾಗ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಶ್ರೀಮತ ತಲೆಕ ನಡತದು ಬಾಬನ ಜೊತೆ ಸಹಯೋಗಿ ಯಾದು ಇಡೀ ವಿಶ್ವಡು ಪವಿತ್ರತೆ ಶಾಂತಿದ ಸ್ಥಾಪನೆ ಮಲ್ತದು ಶಾಂತಿದ ಪಾರಿತೋಷಕವನ್ನು ದೆತ್ತನೋಡಾಪುಂಡು. ರಡ್ಡು ಮಾತೆಯರು ಸಹೋದರಿಯರನ್ನು ಅತ್ಯಾಚಾರದ್ದು ರಕ್ಷಣೆ ಮಲ್ಪೊಡಾಪುಂಡು. ಮಾತೆಯರನ ಪದವಿನ ಶ್ರೇಷ್ಠವಾದ ಮಲ್ಪೊಡಾಪುಂಡು. ಗೌರವನು ದಿವೋಡಾಪುಂಡು. ವರದಾನ ತಮ್ಮ ಸಹಯೋಗದ ಸ್ಟಾಕ್ ಮೂಲಕ ಪ್ರತಿ ಕಾರ್ಯಡು ಸಫಲತೆ ಪ್ರಾಪ್ತಿ ಮಲ್ಪನಂಚಿನ ಮಾಸ್ಟರ್ ದಾತಾ ಭವ. ಸೇವೆದ ಅವಿನಾಶಿ ಸಫಲತೆಗಾದ ಮಾಸ್ಟರ್ ದಾತಾಲೆ ಮಾತೆರೆಗಳ ಸಹಯೋಗ ಕೊರಲೆ. ಹಾಲಾತಿನ ಕಾರ್ಯ ಹಾಲಾಪುನ ಸಂಸ್ಕಾರಗೂ ಹಾಲಾತಿನ ಮೂಡುನು ಶುಭ ಭಾವನೆ ಇರ್ದು ಸರಿ ಮಲ್ಪನೆಟ್ಟು ಸದಾ ಮಾತನ ಸಹಯೋಗಿ ಆದಪ್ಪುನಿ ಇಂದು ಆದುಂಡು ಮಲ್ಲ ನೆಟ್ಟು ಮಲ್ಲ ಕೊಡುಗೆ ಆದುಂಡು. ಮೊಕುಲು ಇಂದೇನು ಬೇರೆ ಇಂದೇನು ಪನ್ಪೇರು ಇಂದೇನು ಮಲ್ತೇರು ಇಂದೇನು ತೂವೊಂದು ಕೇನೊಂದು ತೆರಿಯೊಂದು ಇತ್ತಂಡಲ ಸಹ ತಮ್ಮ ಸಹಯೋಗದ ಸ್ಟಾಕ್ ಮೂಲಕ ಪರಿವರ್ತನೆ ಮಲ್ತು ಬಿಡ್ಲಿ. ಏರ್ನ ಮೂಲಕ ಅಂಡಲ ಓವ ಅಂಡಲ ಶಕ್ತಿದ ಕೊರತೆ ತೋಜಿದು ಬತ್ತಂಡಲ ಸಹ ತಮ್ಮ ಸಹಯೋಗದ್ದು ಆ ಜಾಗನು ಜಿಂಜದು ಬಿಡುಡು ಇಂದು ಆದುಂಡು ಮಾಸ್ಟರ್ ದಾತ ಆಪುನಿ. ಸ್ಲೋಗನ್ ಸದಾ ಹರ್ಷಿತ ಆದುಪ್ಪೋಡು ಬಂದಿತ್ತಂಡ ವಿಶ್ವ ಡ್ರಾಮದ ಪ್ರತಿ ದೃಶ್ಯನು ಸಾಕ್ಷಿ ಆದಿತ್ತದು ತೂಲೆ. ಅಚ್ಚ ಓಂ ಶಾಂತಿ.